ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುವೇರೆ ನಿಕ್ಲೆ ಮಾತ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೇಲ ಇನಿ ನಮ್ಮ ಮಲ್ತೊಂದುಲ್ಲ ಭಾರಿ ಒಂಜಿ ವಿಶೇಷದ ಅಟ್ಟಿಲ್ ಅವು ಬೊಕ್ಕದಾಲ ಅತ್ ಬಟರ್ ಚಿಕನ್ ಅಥವಾ ಮುರ್ಗ್ ಮಖನಿ ಇನಿ ಮಲ್ಪುನಂಚಿತ್ತಿನ ರೆಸಿಪಿಡ್ ನಮ್ಮ ನೀರುಳ್ಳಿ ಬಳಕೆ ಮಲ್ತೊಂದುಲ್ಲ ಬಲೆ ನೆಕ್ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ತಿರಿಯಂಗ. ಎಲು ಉಪ್ಪನ್ನ ಕೋರ್ದ ಮಾಸ ಒಂಜರ ಕಿಲ ರಡ್ಡಿ ಎಲ್ಲಿ ಚಮಚದಾತ ಮಂಜಲ್ ಒಂಜಿ ಚಮಚ ಮ್ಯಾರಿನೇಡಿಗೆ ಒಂಜಿ ಚಮಚ ಕಚ್ಪುಗು ಆಜಿ ಎಲೆ ಚಮಚ ಮುಟ್ಟ ಕೆಂಪು ಮುಂಚಿದ ಪೊಡಿ ಮೂಜಿ ಚಮಚ ಮ್ಯಾರಿನೇಡಿಗೆ ಮೂಜಿ ಚಮಚ ಕಚ್ಪುಗು ಮ್ಯಾರಿನೇಡಿಗದಾತ್ರ ಒಂಜಿ ಎಲೆ ಚಮಚದಾತ ಎಡ್ಡೆ ಮುಂಚಿದ ಪೊಡಿ ಮ್ಯಾರಿನೇಡಿಗೆ ಒಂಜಿ ಎಲೆ ಚಮಚದಾತ ಗರಂ ಮಸಾಲದ ಪುಡಿ ಒಂಜಿ ಚಮಚ ಮ್ಯಾರಿನೇಡಿಗೆ ಒಂಜಿ ಚಮಚ ಕಚ್ಪುಗು ರಡ್ಡಿ ಎಲೆ ಚಮಚದಾತ ಕಸೂರಿ ಮೇಥಿ ರಡ್ಡಿ ಎಲೆ ಚಮಚದಾತ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಅರ್ಧ ಮ್ಯಾರಿನೇಡಿಗೆ ಅರ್ಧ ಕಚ್ಪುಗು ನೀರುಳ್ಳಿ ಪಾಡುನ ಬುಡ್ಪಿನ ನಿಕ್ಲೆ ಬುಡ್ತಿನ ನಮ್ಮ ಮುಲ್ಪ ಮೂಜಿ ನೀರುಳ್ಳಿ ಉಪಯೋಗ ಮಾಡ್ತೊಂದಿಲ್ಲ ಆಜಿ ಹದ ಸೈಜ್ದ ಟೊಮೆಟ ಒಂದೆರಡು ಜಾಸ್ತಿ ನಿಕ್ಕಲು ಪಾಡಿ ಎರಡ ಪುಲಿ ಜಮಾಪುಣು ಕಚ್ಪು ತಯಾರಾವನಗ ಪಾಡೆರೆ ಅರ್ಧ ಕಟ್ಟದಾತ್ ಕೊತ್ತಂಬರಿ ತೊಪ್ಪು ಒಂಜಿ ಇಂಚಿದಾತ್ ಚಕ್ಕೆ ರಡ್ಡೆಡ್ದು 4 ಏಲಕ್ಕಿ ಒಂಜೇ ಸ್ಟಾರ್ ಒಂಜಿ ಎಸಳು ಜಾಪತ್ರ ಒಂದು ಬೊಕದಾಲ 10 ಜಾಯಿಕಾಯ್ದ ಚೂಲಿ ಮೋಜಿ ಮಲ್ಲ ಚಮಚದಾತ ಗೇರ್ ಬೀಜ 80 ml ದಾತ ಬೆಂಜನ ಒಂಜಿ 100 ml ದಾತ ಫ್ರೆಶ್ ಕ್ರೀಮ್ ದೆತೊನ್ಲೆ ಕೆಲ ಪುಲಿತ ಕಚ್ಪುಗು ನಮ ಒಂತೆ ಚೀಪೆ ಪಾಡುವ ಇನಿ ನಮ್ಮ ಜಿಗತ್ನ ಉಪಯೋಗ ಮಾಡ್ತಂದಲ್ಲ ಒಂಜಿ ಎಲೆ ಚಮಚದಾತ ರೆಸ್ಟೋರೆಂಟ್ದ ಲಕ್ಕ ಕಲರ್ ಕೊರ್ರೆಗ್ ರೆಡ್ ಫುಡ್ ಕಲರ್ ರುಚಿಗೆ ತಕ್ಕ ಉಪ್ಪು ಇನಿ ನಮ್ಮ ನೆಯ್ಯಿ ಆವಡು ಎಣ್ಣೆ ಆವಡು ಉಪಯೋಗ ಮಲ್ತೊಂದುಜ್ಜ ಖಾಲಿ ಬೆಣ್ಣೆ 150 ಗ್ರಾಮ್ಸ್ ಮಟ ಸುರುಕ ಅದು ಒಂಜಿ ಮ್ಯಾರಿನೇಷನ್ ಮಲ್ತೊಂಗ ಐಕ್ ಬೋಡ ಅದು ಇಂಚಿನ ಒಂಜಿ ತೋಪ್ ದೆತೊನ್ಲೆ ಒಂದು ಮ್ಯಾರಿನೇಷನ್ ಬೊಕ್ಕದಾಲ 10 ಚಿಕನ್ ತಂದೂರಿ ಅಥವಾ ಚಿಕನ್ ಟಿಕ್ಕದ ಮ್ಯಾರಿನೇಡ್ ಒಂದು ರೆಸಿಪಿ ಸುಮಾರು 100 ವರ್ಷ ಪಿರ ದಿಲ್ಲಿಡಿತ್ತಿನಂಚಿತ್ತಿನ ಮೋತಿ ಮೆಹಲ್ ಪನ್ಪಿನ ಒಂಜಿ ರೆಸ್ಟೋರೆಂಟ್ ಪುಟುದು ಬತ್ತಿನಂಚಿತ್ತಿನ ಇತ್ತೆ ನಮ್ಮ ಒಂಜರೆ ಕಿಲ ಮಾಸಗು 4 ಚಮಚ ಉಪ್ಪು ದೆತೊಂದುಲ್ಲ ಇತ್ತ ಮಂಜಲ್ ಪಾಡ್ಲೆ ಕೆಂಪು ಮುಂಚಿದ ಪುಡಿ ಮೂಜಿ ಎಲೆ ಚಮಚ ಮುಟ್ಟ ಒರಿದಿನ ಮೂಜಿ ಚಮಚ ಕಚ್ಪು ಮಲ್ಪನ ಬೋಡ ಹಾಪುಂಡು ಎಡೆ ಮುಂಚಿದ ಪುಡಿ ಗರಂ ಮಸಾಲದ ಪುಡಿ ಕಸೂರಿ ಮೇಥಿ ಕೆಂಪು ಫುಡ್ ಕಲರ್ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಕಡೆಕ್ಕಾದ ಬೆಂಜನ ಇತ್ತೆ ಪೂರವೆಲ್ಲ ಲಾಯ್ಕ್ ಕಲಪ್ಲೆ ಇತ್ತೆ ಕೋರಿ ಪಾಡ್ಲೆ ನಿಕ್ಲೆ ತೋಜಿ ಲಕ್ಕನೆ ನಮ್ಮ ಕೋರಿನ ತುಂಡು ಮಲ್ದಿ ಒಂದಿಜ ಇತ್ತೆ ಕೋರಿನ ಮಸಾಲೆಡ್ ಲಾಯ್ಕ್ ಕೋಟ್ ಮಲ್ಪ್ಲೆ ಈ ನಮೂನೆ ಮಸಾಲೆ ಕೋರಿಗೆ ಪಸದ ಪೋಡಾಂಡ ನಿಕ್ಕಲು ಬೆಂಜನ ಅಂತ ಕಡಿಮೆ ದಿರ್ತನ್ಲೆ ಇತ್ತೆ ಬೆಣ್ಣೆ ಪಾಡ್ದು ಕುಡರ ಕಲಪ್ಲೆ ಇತ್ತೆ ಬೆಣ್ಣೆ ಗಟ್ಟಿ ಇತ್ತೊಂಡಲ್ಲ ತೊಂದರೆ ಜಿ ದಾಯಪಂಡ ಕರೌಂಡು ಇತ್ತೆ ಕಲತ್ ದೀತಿನ ಕೋರಿನ ಸುಮಾರು 2 ತಾಸು ಫ್ರಿಡ್ಜ್ ನೆನೆಯದಿಲೆ
ಸುಮಾರು 2 ತಾಸು ಆಯ್ ಬಕ್ಕ ಕೋರಿನ ಫ್ರಿಜ್ ಹಿಡ್ದು ದೆಪ್ಪಲೆ ಬಕ್ಕ ಇಂಚ ಒಂಜಿ ಬೇಕಿಂಗ್ ಟ್ರೇತ ಮಿತ್ ಪಾಡನ್ ಪೋಲೆ ಇತ್ತೆ ಕೋರಿನ ಓಂಡ್ ದೀದ 3/4 ಗಂಟೆ ಬೇಕ್ ಮಲ್ಪ್ಲೆ ಸುಮಾರು 45 ನಿಮಿಷ ಆಯ್ ಬಕ್ಕ ಕೋರಿ ಬೇಯ್ತಪ್ಪುಂಡು ಒಂದೆರಡು ಜಾಸ್ತಿ ಮಿನಿ ನಿಕ್ಕಲು ಬೇಕು ಮಲ್ಪೆರೆ ಪೋಯೆರಡ ಕೋರಿ ಕಂಡಾ ಬಟ್ಟೆ ನಾರಾಪುಂಡು ಇತ್ತೆ ಬೇಕಾತ್ನ ಕೋರಿನ ಒಂಜಿ ಚಾಪಿಂಗ್ ಬೋರ್ಡ್ ಹಿಡಿದೆ ತೊನ್ಲೆ ಬೊಕ ಈ ನಮನಿ ಹದ ಸೈಜ್ ತುಂಡು ಮಲ್ಪ್ಲೆ ಇತ್ತೆ ಒಂಜಿ ಮಕ್ನಿ ಗ್ರೇವಿ ಮನ್ಪಗ ಐಕೊಂಜಿ ಬಣಲೆದೆ ತೊನ್ಲೆ ಆಯ್ಟ್ ಬೆಣ್ಣೆನ ಕರಪಲೆ ಸುರ್ಕಾದ ಚಕ್ಕೆ ಏಲಕ್ಕಿ ಸ್ಟಾರ್ ಬೊಕ್ಕ ಜಾಪತ್ರೆ ಇತ್ತೆ ನೀರುಳ್ಳಿ ಪಾಡ್ಲೆ ಸಾಮಾನ್ಯವಾದ ಬಟರ್ ಚಿಕನ್ ರೆಸಿಪಿಡ್ ನೀರುಳ್ಳಿದ ಬಳಕೆ ಮಲ್ಪುಜೇರು ಆಣ ನೀರುಳ್ಳಿ ಬಳಕೆ ಮಲ್ಪನ ಹಿಡ್ದ ಅದರ ಕಶ್ಪು ಅಂತ ದಪ್ಪ ಬರ್ಪುಂಡು ಇತ್ತೆ ನೀರುಳ್ಳಿನ ಹದ ಬಾಡ ಮುಟ್ಟ ಕಾಯಲೆ ಇತ್ತೆ ಒಂದು ಗೇರು ಬೀಜ ಪಾಡ್ಲೆ ಮಂಜಲ್ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಕೆಂಪು ಮುಂಚಿದ ಪುಡಿ ಈ ಪೊರ್ತು ಟೊಮೆಟೊ ಬಾಡ್ಗ ಟೊಮೆಟೊ ಅಂತೆ ಬೇಯಿರೆ ಸುಲುವಾದು ಅಂತ ಉಪ್ಪಾಡ್ಲೆ ಮುಲ್ಪ ನಮ್ಮ 2 ಚಮಚ ಉಪ್ಪಾಡೊಂದಿಲ್ಲ ಇತ್ತೆ 2 ಚಮಚ ಉಪ್ಪು ಏತ್ಲ ಯಾವು ಬೊಕ್ಕ ಮಕ್ನಿ ಆವನಗ ರುಚಿತ್ತುದು ಉಪ್ಪಾಡೊಲಿ ಇತ್ತೆ ಟೊಮೆಟೊ ಮೆದು ಆವನ ಮುಟ್ಟಲ ಈ ನಮನೆ ಸೌಂಡ್ ತಿರ್ಗಾ ಒಂದು ಪ್ಲೇ ಇಂಚ ಟೊಮೆಟೊ ಮೆದು ಆವನ್ ಬನ್ನಗ ಬಣಲೆನ್ ಜಾವಲೆ ಅಂಚಿನ ಒಂತೆ ಚಪ್ಪಾರೆ ಬಿಡ್ಲೆ ಕಚ್ಪು ಒಂತೆ ಚಪ್ಪಾವರೆಗೆ ಪೊರ್ತು ತಾಗಣ ನೆಕ್ಲಿ ಇಂಚಿನ ಮಲ್ಪೊಲಿ ಪಂಡ ಒಂಜಿ ಮಲ್ಲ ಬಾಜನೊಡು ಒಂತೆ ಚೌಲಿ ನೀರ್ದೆ ತೊನ್ಲೆ ಆಯ್ತ ಮಿತ್ತು ಈ ಬಾಜನೊಂದು ದೀಲೆ ಇತ್ತೆ ಒಂಜಿ ಬ್ಲೆಂಡರ್ ಜಾರ್ದೆ ತೊನ್ಲೆ ಐಕ್ ಟೊಮೆಟೊಲ ನೀರುಳ್ಳಿದಲ ಮಿಶ್ರಣ ಪಾಡ್ಲೆ ಇತ್ತೆ ಏತು ಬೋಡು ಆತ ನೀರು ಪಾಡ್ದು ಈ ನಮನೆ ಸಣ್ಣ ಕಡಲೆ ಇತ್ತೆ ಅವೇ ಬಾಜನೋಡು ಅಥವಾ ಬಣಲೆಡೆ ಒರಿದಿನ ಬೆಣ್ಣೆನ ಕರಪಲೆ ಇತ್ತೆ ಬೆಣ್ಣೆ ಕರಾಯಿ ಬಕ್ಕ ಬಾಜನೋಡು ಪಸದಿತ್ತಿನ ಮಸಾಲೆ ಪೂರ ಉಪಯೋಗ ಬರ್ಪುಂಡು ಈ ಪೊರ್ತೋಡು ಅರೆದಿನ ಟೊಮೆಟೊದ ಮಸಾಲೆ ಪಾಡ್ಲೆ ನಮೈನಿ ಅರೆದಿನ ಮಸಾಲೆ ಅರ್ಧಜ ನಿಕ್ಲೆ ಕುಡಲ ಸ್ಮೂತ್ ಗ್ರೇವಿ ಬೋಡುತ್ತನ ನಿಕ್ಲು ಅರ್ಪುಲಿ ಇತ್ತೆ ಓ ಜಾರಡು ಮಸಾಲೆ ಕಡೆದಾರ ಅವೇ ಜಾರಡು ನೀರು ತುರತ್ ಪಾಡ್ಲೆ
అయితే ಕೆಂಪು ಫುಡ್ ಕಲರ್ ಪಾಡ್ಲೆ ಒಂದು ಪಾಡ್ನ ಬುಡ್ಪಿನ ನಿಕ್ಲೆ ಬುಡ್ತಿನ ಆಂಡ ಖಾಲಿ ಟೊಮೆಟೊ ಪಾಡ್ದ ಕಚ್ಪುನ ಕೆಂಪು ಮಲ್ಪೆರೆ ಪೋವಡೆ ದಾಯ ಪಂಡ ಪುಡಿ ಜಮಾ ಪುಂಡು అయితే ರುಚಿ ತೂದು ಅಂತ ಉಪ್ಪಾಡ್ಲೆ అయితే ಮಸಾಲೆ ಈ ನಮನಿ ಕೊದ್ಯೋನ್ ಬನ್ನಗ ಬೇಕು ಮಲ್ತು ದೀತಿನ ಚಿತ್ತಿನ ಕೋರಿನ ಪಾಡ್ಲೆ అయితే ಲೈಕ್ ಮಿಕ್ಸ್ ಮಲ್ಪ್ಲೆ అయితే ಫ್ರೆಶ್ ಕ್ರೀಮ್ ಪಾಡ್ಲೆ అయితే ಜಿಗತ್ ನೈ ಪಾಡ್ಲೆ 3 ದೀತಿನ ಕೊತ್ತಂಬರಿ ತೊಪ್ಪು ಕಡೆಕ್ಕಾದ ಕಸೂರಿ ಮೇಥಿ ಇತ್ತೆ ಅರೆಪು ಕೊದ್ದೊಂದು ಬನ್ನಗ ಕೋರಿದ ರುಚಿಲ ಅರೆಪುದ ರುಚಿಲ ಹೊಂದೊಂದು ಬೈದಣಂದ ಅರ್ಥ ಹೇ ಬಟರ್ ಚಿಕನ್ ತಯಾರಾತಡು ಒಂದು ನಾನ್ ದೊಟ್ಟಾವಡು ಬಟೂರ ದೊಟ್ಟಾವಡು ಪೂರಿ ದೊಟ್ಟಾವಡು ಚಪಾತಿ ದೊಟ್ಟಾವಡು ಎಂಚಲ ಬಲಸೊಲಿ ನೆಟ್ 100 ಗ್ರಾಮಗ ಸುಮಾರು 115.6 ಕಿಲೋ ಕ್ಯಾಲರೀಸ್ ಉಂಡು ನಿಖಿಲನ ಕಣ್ಣೆದುರುಡೆತ್ತಿನ ತಟ್ಟೆಡು ಸುಮಾರು 500 ಗ್ರಾಮ್ಸ್ ದಾತ ಉಂಡು ಐಟ್ ಸುಮಾರು 570 ಕಿಲೋ ಕ್ಯಾಲರೀಸ್ ಉಂಡು ಇಂಚಿನ ನನಲಾತ ರೆಸಿಪಿಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆನೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ.